ನ್ಯೂ ಜಾಯಿನ್ ಇತ್ತೆ ಪೂರ ತಿಂದು ಅದಕ್ಕೆ ಬುಲಿಪ್ಪುನ ಕಾರ್ಯಕ್ರಮ ಏನುಂಡ ಬುಲಿಪ್ಪುನ ಕಾರ್ಯಕ್ರಮ ಏನುಂಡ ಪಿದಾಡ್ನಾಗ ಬಲೆ ಬಲಿ ಗೊತ್ತು ನದಿ ಏತ್ ಟಿಕೆಟ್ಗೆ ಒರಿಯಾಗಿ ಏತ್ ಟಿಕೆಟ್ಗೆ ₹80 ticket. ₹80 ಒರಿಯಾಗಿ 3 years above ₹80. ಆಯ್ರದು ಈರೆಗೆ ಒಂಜರತೆ ಹೆಂಗ್ ಕೊಂಜರ ಅವಕ್ಕ ಈರೆಗೆ ತಾನೆ ಟಿಕೆಟ್ ಆಯ್ನಿ ಎಂಚುಂಡು ಖಾರ ಉಂಡು, ಟೇಸ್ಟಿ ಉಂಡು, ಪೂರ ಮಿಕ್ಸ್ ಉಂಡು. ಫಸ್ಟ್ ಟೈಮ್ ಖಾರ ತಿನ್ನೆ ಚರ್ಮುರಿ ಎಂಕ್ ಖಾರ ಪಂಡ ಫೇವ್ರೇಟ್ ನಂದು ಅಡಿಪುಲಿ ಆತನು ಮಾರ ಬಾ ಖಾರ ಬಾವಿಡಿ ರವಿ ಎಂಚುಂಡಿ ಖಾರ ಗೊತ್ತು ನೈನಿಗೆ ಎನ್ನಿ. I guess welcome back to my YouTube channel. ನಮ್ಮತ್ತೆ ದೂರ ಪೋಂದಿಲ್ಲ ಬಂದ ಪುತ್ತೂರು ಸಹ ಪೋಂದಿಲ್ಲ ಅಂಚೆನ ಮಾಮಿನಾಗೆಲ್ಲ ಬರ್ತೇನೆ ಬಂತೇವೆ ಚೋಟು ಚಾರೇನು ಲೊತ್ತ ಬರೆಯರ ಪೋಂದಿಲ್ಲೇನೆ ಅಂಚ ಅಂಚೆ ಫ್ರೆಂಡ್ಸ್ನಾಗೆಲ್ಲ ಬರೋದಿಲ್ಲೇರೆ ಅಂಚೆ ಪೋಂದಿಲ್ಲ ಬಳೆ ಪೋದರ್ಕ ಬಟ್ ರಂಜರಾಟ್ ವಾದಿರ್ಲಿ ಫೋನಾಗ ಡ್ಯಾನ್ಸಾ ಇಂದು ದೀಪ ಆಚಾರ್ಯ ಇರ್ತೂರಿ ಇಂದು ದೀಪ ಆಚಾರ್ಯ ಅಂದ್ರೆ ಇಂದು ನಮ್ಮ ಭಟ್ರೆ ನಮ್ಮ ಅನ್ಪೂಜಿ ಬರ್ಚಿ ಇಂದು ರಶ್ಮಿ ಗೌಡ್ರು ಒಂದು ಆರ್ನ ಮಿಗ್ಗಿ ಭಟ್ರನ ನಮ್ಮ ಗೊತ್ತು ನದಿ ಗೊತ್ತಿಜ್ಜಿ ಎಂಚ ತೋರ್ಸಿ ಬಂದ ಪಲ್ಲೆ ಪದ್ಯ ಪಲ್ಲೆ ನೋಡ ಮ್ಯೂಸಿಕ್ ಬಂದೋಡ ಬಲೆ ಬಲೆ ಉಂತೆರಜ್ಜಿ ಏತ್ ಟಿಕೆಟ್ಗೆ ಒರಿಯಾಗಿ ಏತ್ ಟಿಕೆಟ್ಗೆ ಒರಿಯಾಗಿ ₹80 ticket. ₹80 ಒರಿಯಾಗಿ 3 years above ₹80. ಆಯ್ರದು ಈರೆಗೆ ಒಂಜರತೆ ಹೆಂಗ್ ಕೊಂಜರ ಅವಕ್ಕ ಈರೆಗೆ ತಾನೆ ಟಿಕೆಟ್ ಆಯ್ನಿ ಹೆಂಗ್ ಟಿಕೆಟ್ ಅಂಚನ ಉಲ್ಲ ಟೋಟಲ್ 400 ಅಂಡ್ ಅಂಚ ಬಲೆ ಮತ್ತೆ ಉಲೈ ಬೋನ್ಲ ಬಲೆ ಗಾಯ್ಸ್ ಬಲೆ ಬೋದರ್ಗ ಪಾಡಡಾಯನೆ ಪಾಡ್ವಾರ ಕರಡಿ ಬಲೆ ಗಾಯ್ಸ್ ಹೋಯ್ ಬಲೆ ಏ ಭಟ್ರೆ ದೂರ ಗುಹೆ ಗುಹೆಕ್ಕೂ ಬೋಪುನೇನ ಯಾರು ವೈಟ್ ಪ್ಯಾಂಟ್ ಇದಾರೆ ಜಾಗ್ರತೆ ಬಲೆ ವೈಟ್ ಪ್ಯಾಂಟ್ ಇದಾರೆ ತೋಜು ಸರಿ ಯಾವ ಮಕ್ಕಳ ಕುಸಲನ್ ಬೇರೆ ಬೈನಿ ಹಿಂಗ ನೆನಪೇಜ್ಜಿ ಎಂತಾರು ಮಾಡಿ ಎಂತಾರು ಮಾಡ್ಕೊ ಬೆಂದ ಮಾಡ್ಕೊ ಅದು ಅವರೆಲ್ಲ ಆಕ್ಷನ್ ನೋಡುವಾಗ ಅವರೆಲ್ಲ ಬರ್ತಾರಾ ಇದು ನಮ್ಮ ಕಿಲ್ಲರ ಬ್ಯಾಡಿ ರಬ್ಜಿ ಐಟಿ ಇರು ದಾಲ ವೈರಿ ಇರಗೆ ದಾಲ ಒಂದು दाने ಆಂಡ ಹತ್ತಿ ಎಂಚುಂಡು ಖಾರ ಉಂಡು, ಟೇಸ್ಟಿ ಉಂಡು, ಪೂರ ಮಿಕ್ಸ್ ಉಂಡು. ಫಸ್ಟ್ ಟೈಮ್ ಖಾರ ತಿನ್ನೆ ಚರ್ಮುರಿ
ಅಂಡ್ ಈತು ಖಾರ ಕಷ್ಟ ಎಂಕ್ ಖಾರ ಪಂಡ ಫೇವ್ರೇಟ್ ನಂದು ಅಡಿಪುಲಿ ಆತನ ಮಾರ ಬಾ ಕಾರಣ ಬಾವಿಡಿ ರವಿ ಎಂಚುಂಡಿ ಖಾರ ಕಾರಣ ಗೊತ್ತು ನೈನಿಗೆ ಎನ್ನಿ ಈ ರೆಂಚೊಂಡ್ಗೆ ಖಾರ ಉಂಡು ಬನ್ನಿ ಮುಗಿ ಪಲ್ಲೆ Hi guys, actually ದಾದು ಗೊತ್ತಿನಿ ಒಂದು ಮಾತು ಜಾತ್ರೆ ನಮಕ್ ಏನು ಜೋ ಐಕ್ ನಾದ ಜಾತ್ರೆ ಬರ್ಕೊಂಡು ಆಕ್ಚುಲಿ ನಮಗೆ 80 ರೂಪಾಯಿ ಲಾಸ್ ಲೆಕ್ಕ ಆಗ್ತದೆ ದಯವಿಟ್ಟು ಉಲಾಯ್ದು ಒಂದು ಅವತಾರದ ಮಾ ಅಪ್ಪ ಬಲೆ ಪುಯ್ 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 ಬತ್ತಿನ ಕನ್ನಡ ಕುಲ್ಲ ಮಾರ ಬೆರದುಲ ಸಿಕ್ಕಿದ್ದೆ ಸೀರುಂಡೆ ನಂದು ಮನಿ ಪೂಜೆ ಅಪ್ಪ ಖಾರ ಏನೇನು ಕೂಲ್ ಮಾಡ್ತೋನಿಲ್ಲ ಅಪ್ಪ ನಿಮ್ಮ ಅಲ್ಲಿನಲ್ಲಿ ಉಪ್ಪಿದೆ ಅಲ್ಲಿನಲ್ಲಿ ಉಪ್ಪಿದೆ ಅಂತ ಟೂತ್ ಪೇಸ್ಟ್ ಅಲ್ಲಿ ಉಪ್ಪಿದೆ ಅವ್ ಗೊತ್ತುಂಡಿ ಒಂಜಿ ಕಾಮಿಡಿ ಐಕ್ ಒಂಜಿ ಬಣ್ಮುನು ಓ ತೆಲಿಪ್ಲೆ ಆಯ್ಕೆ ನಾವು ಅಲ್ಲನ್ನು ಟೇಸ್ಟ್ ಮಾಡಿ ನೋಡ್ಲಿಲ್ಲ ನಿಮ್ಮ ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪಿದೆ ನನ್ನ ಆಯ್ಕೆ ನಂದುಂಡ ಐಜ್ ಆಕ್ಚುಲಿ ಸುರು ಕರೆಗೆ ತತ್ತದುಂಡು ಇಜ್ಜಿ ಇಜ್ಜಿ. ಅಡಿಗೆ ಪ್ಯಾಚ್ ಹಾಕ್ ಮಾಡ್ತೇನೆ ನಮ್ಮ ರೋಡ್ ದಲಕ ಅಡಿಗೆ ಪ್ಯಾಚ್ ಹಾಕ್ ಮಾಡ್ತೇನೆ ಅದೇ ಅದೇ ದಾದಿ ಬನ್ನಿ ಅಲ್ಲಿದೆ అయిన ఎక్కడ పంతేనే చెప్పలేదు ನ್ಯೂಸ್ ಐನ್ ಇತ್ತೆ ಪೂರ ತಿಂದು ಅದಕ್ಕೆ ಪಿದಡ್ನೇನೆ ಅದು ಪಿದಡ್ನೇನಾ ಬುಲಿಪ್ಪುನ ಕಾರ್ಯಕ್ರಮ ಏನುಂಡ ಬುಲಿಪ್ಪುನ ಕಾರ್ಯಕ್ರಮ ಏನುಂಡ ಪಿದಡ್ನ ಬಲೆ ಬಲಿ ನಮ್ಮ ದನಿಕ್ಕುಲು ಪಿದಡೀರು ದನಿಕ್ಕುಲಾಗ್ಲು ಹೊರಟದಲ್ಲ ಬಾಯ್ ನೆಕ್ಸ್ಟ್ ನಾಳ್ದು ಪಿಲಿಗೊಬ್ಬಿಗೆ ಸಿಗುವ ಬಾಯ್ ಇರು ಬಾಯ್ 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 ಪಿಲಿಗೊಬ್ಬಿಗೆ ಸಿಗುವ ಬಾಯ್ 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 ಜಾಗ್ರತೆ. ಬಾಯ್ ಪಂಡ್ರೆ ಇಜ್ಜ ಇರ್ನೆಟ ಪಂಡ ಅಂಡ ಬಾಯ್ ಎರನೆಡು ಬಾಯ್ ಬರ್ಚಿ ಕೈ ಪಂಡ್ರೆ ಕೈ ಬಲ್ಲೆ ಇದೆಂತ ಕಾಣುದಿಲ್ಲ ಕಾಣದಂತೆ ಮಾಯವಾದನು ನಮ್ಮ ಶಿವ ಅಯ್ಯೋ ಒಂದಿ ಪೂರ ವಿಡಿಯೋಗೆ ಫನ್ ಮಾಡಿದೆ ಬುಧ ರೆಡಿ ಆವೊಂದುಂಡು ಅಂಚ ಈರುಮೀನು ಪಿಲಿಯಾಡಿರುಂಡ ಅಣ್ಣ ನಮಸ್ಕಾರ ಅಣ್ಣ ನಮ್ಮ ಐಡಿ ಇಲ್ಲ ಎಷ್ಟು ಸರಿ, bye. ಗೊತ್ತುಂಟು ಸರಿ ಬಾಯ್ ಬಾಯ್ ಎಲ್ಲ Bye. ಬಾಯ್ ಬಾಯ್ ಜಾಗ್ರತೆ ಬೈ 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 ಮೆಲ್ಲ ಬೋಲೆ ಯಾವ್ದೊಂದು ನೋಡಿದ್ಯಾ ಸಣ್ಣ ಹುಡುಗಿ ಬಾಯ್ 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 ಇರ